ಹಲೋ ಬಂಧುಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಒಂದು ಬ್ಲಾಗ್ ಅತ್ತು ಜಿಂಜ ದಿನರ್ದೊಕ್ಕ ಯಾನ್ ನಿಕ್ಲೊಟ್ಟಿಗೆ ಎಂಕ್ಲ ಕೈತಲೆ ಆಯ್ನಂಚಿನ ಒಂಜಿ ಅಮಾನುಷವಾಯಿನ ಒಂಜಿ ಘಟನೆದ ಬಗ್ಗೆ ನಿಕ್ಲೊಟ್ಟಿಗೆ ಪಾತಿರೊಂದು ನೆನೆತೊಂದಿತ್ತೆ. ಇನಿ ಪಾತಿರೊಂದುಲ್ಲ ಯಾನ್ ನಿಕ್ಲ್ದ ರಿಕ್ವೆಸ್ಟ್ ಮಂತೋನೆ ಪ್ಲೀಸ್ ಈ ವಿಡಿಯೋನ ಸ್ಕಿಪ್ ಮನ್ಪಂದೆ ಲಾಸ್ಟ್ ಮುಟ್ಟ ತೂಲೆ. ಈ ಘಟನೆ ಆತನೆ 2016 2012 11 ವರ್ಷದ ದುಂಬು ಸೌಜನ್ಯ ಪನ್ಪುನ PUC ಓದೊಂದಿತ್ತಿನ 17 ವರ್ಷದ ಪುಣ್ಣನ ರೇಪ್ ಆದ್ ಮರ್ಡರ್ ಹಾಕೊಂಡು ಈ ಕೇಸಿಡ್ ಸಂತೋಷ್ ಪನ್ಪುನ ವರಿಯನ್ನು ಅರೆಸ್ಟ್ ಮಂತಿತ್ತೇರು. ಆಕ್ಚುಲಿ ಮಾನಸಿಕ ಪ್ರಾಬ್ಲಮ್ ಇತ್ತನಿಗೆ ಇತ್ತ ರೀಸೆಂಟ್ ಆದ್ ಕೋರ್ಟ್ ಜಡ್ಜ್ಮೆಂಟ್ ಬರ್ತನು ಸಂತೋಷ್ ನಿರಪರಾಧಿ ಇಂದ ಅಪಗ ಸಂತೋಷ್ ದಾಲ ತಪ್ಪಮನ್ ಪಂದೆ ಧರ್ಮಗು ಜಿಂಜ ವರ್ಷ ಜೈಲಿಡ್ ಚಿತ್ರಹಿಂಸೆ ಅನುಭವಿಸವುಡಾಂಡ್ ಹಾಗೆ ಏತು ಟಾರ್ಚರ್ ಕೊರ್ತೆರಿಗೆ ಅಂದ್ ಪಂಡ ವಿ ಕಾಂಟ್ ಇಮ್ಯಾಜಿನ್. ಆಯಪಪ್ಪಡ ಪಂದಿತ್ತೆಗೆ ಎಂಕ್ ಆವುಂದಿಜ್ಜಿ ಎಂಕ್ ಜೈಲಿಡ್ ಜಿಂಜ ಟಾರ್ಚರ್ ಕೊರೊಂದುಲ್ಲೇರಿ ಅಂಡ ತಪ್ಪ ಮಂತದಿಜ್ಜಿ ಅಂಡ ಮೆಕ್ಲ ಟಾರ್ಚರ್ ನಿಂಗೆ ತಡೆಯರ ಆವುಂದಿಜ್ಜಿ ತಪ್ಪ ಮಂತಿಜಿನ ತಪ್ಪ ಮಂತದೆ ಅಂದ್ ಒತ್ತೊಂಡ್ ಬೇ ಅಂದ್ ಪಂದಿತ್ತೆರಿಗೆ ಅಪ್ಪಗ ಜಸ್ಟ್ ಇಮ್ಯಾಜಿನ್ ಮನ್ಪ್ಲೆಗೆ ಹಾಗೆ ಏತು ಪ್ರಾಬ್ಲಮ್ ಆದಿಪ್ಪೊಂದು ಮನ್ಪನ ತಪ್ಪುಗು ಅವಳ ರೇಪ್ ಅಂಡ್ ಮರ್ಡರ್ ಕೇಸಿಡ್ ಚಿತ್ರ ಹಿಂಸೆ ಅನುಭವಿಸವಲ ಕಾಂಡ್ ಅಂಡ್ ಸಂತೋಷ್ ಮರ್ಡರ್ ಆಯ್ನ ನೆಕ್ಸ್ಟ್ ಡೇ ಆ ಲೊಕೇಶನ್ ಆ ಪರಿಸರ ಅನುಮಾನಾಸ್ಪದವಾದ ತಿರುಗೊಂದಿತ್ತೆ ಅಂತ ಪನ್ಪುನ ರೀಸನ್ಗ್ ಆಗ ಹಾಕದ್ ಜೈಲು ಶಿಕ್ಷೆ ಅನುಭವಿಸಲಕ ಅಂಡ್ ಸಂತೋಷ್ ಜೈಲಿಡಿಪುನಗ ನಮ್ಮ ಮಗನವೇ ಟೆನ್ಷನ್ ಹುಷಾರಿಜ್ಜಂದೆ ಅದು ತೀರ್ದು ಪೋಯಿರು ಅಪಗಲಾತೆ ಸಂತೋಷ್ ಅಮ್ಮನ ಮೋನೇನ ಸಮೇತ ತುಯ್ಯರ ಆತಿಜಿಗೆ ಸೋ ಸ್ಯಾಡ್ ಅಂಡ್ ಇತ್ತೆಲಾತೆ ಸಂತೋಷ್ ಇಲ್ಲಡೆ ಪೋತುಜೆ ಜೈಲಿದ್ದು ಬರ್ತದೆ ಇಲ್ಲಿ ಅಮ್ಮ ಇಜ್ಜನ ಇಲ್ಲಡೆ ಅನ್ನು ಬರ್ಪುಜಿ ಪಂಡದು ಬೇತೆ ಓಲ ದೇವಸ್ಥಾನದ ಉಳ್ಳೆಗೆ ನೆನಪುರ ನೆನೆತೊನ್ನಾಗ ಈ ಇನ್ಸಿಡೆಂಟ್ ಬುಕ ಮಣಿಪುರದ ರೀಸೆಂಟ್ ಇನ್ಸಿಡೆಂಟ್ ಪುರ ನೆನೆತೊನ್ನಾಗ ಇತ್ತೆತ್ತ ಜನಕುಲೆಗ್ ಮನುಷ್ಯತ್ವನೆ ಕಮ್ಮಿ ಆವೊಂದುಂಡ ಅಂದ್ ಫೀಲ್ ಆಪುಂಡು. ಬುಕದೈತ ಪಂಡ ಗೌರ್ಮೆಂಟ್ ಸಂತೋಷ್ನ ಪೋಯಿನ ಲೈಫ್ ನಂತೂ ನನ್ನ ರಿಟರ್ನ್ ಕೊರಿಯರ್ ಸಾಧ್ಯನೇ ಇಜ್ಜಿ ಅಟ್ ಲೀಸ್ಟ್ ನನ್ನ ಫ್ಯೂಚರ್ಡ್ ಆಗ ಲೈಫ್ ಲೀಡ್ ಮಾಡ್ತಾರೆ ಆಗ ಸೂಕ್ತವಾಯಿನ ಪರಿಹಾರನ ಗೌರ್ಮೆಂಟ್ ಕೊರುಡು ಅಂಡ್ ಸಂತೋಷ್ ನಿರ್ದೋಷಿ ಆದಿತ್ತಂಡ ನೆಟ್ ಏರ್ ಇನ್ವಾಲ್ವ್ ಆತೇರಿ ಏರ್ ತಪ್ಪು ಮಂತಿದ್ರೆ ಅಕ್ಲಿಗೆ ಸರಿಯಾಯಿನ ಶಿಕ್ಷೆ ಕೊರುಡು. ದೇವೇರಿತ್ತ ಆಲ್ರೆಡಿ ತಪ್ಪು ಮಂತನಕ್ಲಿಗೆ ಶಿಕ್ಷೆ ಕೊರ್ದಿಪ್ಪೇರಿ ದೇವೇರಿ ಇಜ್ಜಿಂದ ಏಪಣೆ ಈ ಕೇಸ್ ಕ್ಲೋಸ್ ಆತು ಅಂಡ 11 ವರ್ಷ ಕರೀದ ಇತ್ತೆಲ್ಲ ಹೋರಾಟ ನಡತೊಂದುಂಡು ಸೌಜನ್ಯಗ ನ್ಯಾಯ ತಿಕ್ಕೊಡುಂದು ಈ ಕಂಪ್ಲೀಟ್ ಸ್ಟೋರಿನು ತೂನಗುಂಡತೆ ಪಿಕ್ಚರ್ದ ಸ್ಟೋರಿ ಅಂತೂ ಇಲ್ಲ ಕಾಪುಂಡು ಈ ಪಿಕ್ಚರ್ಡ್ ಇಂಚಪುರ ಆಪುಂಡು ನೆನೆತೊಂದಿತ್ತ ರಿಯಲ್ ಲೈಫ್ ಉಡ್ಲ ಇಂಚಪುರ ಆಪುಣ ತೂನಾಗ ಜಿಂಜ ಪೋಡಿಗೆ ಆಪುಂಡು. ಆಸ್ ಎ ಕಾಮನ್ ಪೀಪಲ್ ನಮ್ಮದಾಯ್ತ ಮನ್ಪೋಳಿಂದು ಪಂಡ ಏರು ಸೌಜನ್ಯಗೆ ನ್ಯಾಯ ತಿಕ್ಕೊಡು ಏರು ಸಂತೋಷಗ್ ನ್ಯಾಯ ತಿಕ್ಕೊಡು ಹೋರಾಟ ಮಂತೊಂದು ಅಕ್ಲೆಗೆ ನಮ್ಮ ಡೈರೆಕ್ಟ್ಲಿ ಆರ್ ಇಂಡೈರೆಕ್ಟ್ಲಿ ನಮ್ಮ ಸಪೋರ್ಟ್ ಮನ್ಪುಗ ಮುಖ ಮುರಣಿ ತಮ್ಮನ ಶೆಟ್ರು ಮುರಣಿ ಪನ್ನಲಕಾನಿ ಏರು ಈ ಕೇಸಿಡ್ ಇನ್ವಾಲ್ವ್ ಆತೇರಿ ಏರು ತಪ್ಪು ಮಂತದೇರಿ ಏರು ಸಾಕ್ಷಿನಾಶ ಮಂತದೇರಿ ಅಕ್ಲೆಗೆ ಸರಿಯಾಯಿನ ಶಿಕ್ಷೆ ಕೊರಡುದು ನಮ್ಮ ದೈವ ದೇವೇರಿಡ ಪ್ರಾರ್ಥನೆ ಮಂತೋನ್ಗ ನೆನೆತೋನ್ಗ. ಸೊ ಆಸ್ ಎ ಸೋಷಿಯಲ್ ಮೀಡಿಯಾ ಕ್ರಿಯೇಟರ್ ದಿನ ಪನ್ಕಾನಂಡ್ ಮುರಣಿ ಹೋರಾಟ ನಡತನು ಮೈಸೂರುಡು ನೆತ್ತ ಬಗ್ಗೆ ಅಂಡ ಒವ್ವೇ ನ್ಯೂಸ್ ಬರ್ತದೆ ಖಾಲಿ ಯೂಟ್ಯೂಬ್ ಮಾತ್ರ ಬರೋದುಂಡು ನೆತ್ತ ಬಗ್ಗೆ ವಿಡಿಯೋಸ್ ಪೂರ ಅಪ್ಡೇಟ್ಸ್ ಪೂರ. ಸೊ ಯಾಲ್ನ ಯೂಟ್ಯೂಬ್ ಎಲ್ಲ ಜಿಂಜ ಸಬ್ಸ್ಕ್ರೈಬರ್ಸ್ ಇಜ್ಜೇರು ಅಂಡ್ ಸ್ಟಿಲ್ ಒಂಜಿ ಆವರೇಜ್ ವ್ಯೂ ಬರ್ಪುಂಡು. ಸೊ ನಿನ್ನ ರೆಸ್ಪಾನ್ಸಿಬಿಲಿಟಿ ನಿಂಗೆ ಫೀಲ್ ಅಂಡ್ ಪನ್ಕಾಂದ್ ವಿಡಿಯೋ ಮನ್ಪೊಡು ನೆತ್ತ ಬಗ್ಗೆ ಅಂದ್. ಸೊ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮನ್ಪೆ ಎಲ್ಲದ ವ್ಲಾಗ್ ತಿಕ್ಕುವೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೈ.